tu sinemotsama.
ಬತ್ತಿನ ಪೂರ ಬಿನ್ನೆ ನಾಕ್ಲಿಗೆ ನಮಸ್ಕಾರ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಹಿಯರ್. ನಿಖಲ್ ಪೂರ ಸಮಯ ಮಲ್ತೊಂದು V4 News ದ 10th year ಸೆಲೆಬ್ರೇಷನ್ಸ್ ದಶಮಾನೋತ್ಸವ ಬೈದಿನ ಮಸ್ತ್ ಸಂತೋಷ ಕಾಂಡೇರ್ದು ನಮ್ಮ ಕಾರ್ಯಕ್ರಮ ಮೂಲ ಪ್ರಾರಂಭ ಮಲ್ತದ. ಸಮಾಜಕ್ಕೆ ಸಂಬಂಧಪಟ್ಟಿನಂಚಿನ ಹಲವಾರು ವಿಷಯಗಳಿಗೆ ಪತ್ತೊಂದು ಟೇಬಲ್ ಟಾಪಿಕ್ಸ್ ಐತೊಟ್ಟಿಗೆ ತುಳು ಚಿತ್ರರಂಗಗೋಸ್ಕರನೇ ಡೆಡಿಕೇಟ್ ಮಲ್ತಿನಂಚಿನ ಈ ಬಯ್ಯದ ಪೊರ್ತದ ಈ ಲೇಸಿಗೆ ಬತ್ತಿನ ನಿಕ್ಲೆ ಕುಡೋರ ಸ್ವಾಗತ ಮಲ್ತೊಂದು 10 ವರ್ಷದ ಈ ಒಂಜಿ ಪಾಯನಡ V4 News ಅವು ಏತ ತುಳು ಕಲಾವಿದರ್ ನಕ್ಲ ಅವಾರ್ಡ್ ಬರ್ಪನಂಚಿನ ತುಳು ಚಿತ್ರಲೆಗ ಅವಾರ್ಡ್ ಏಪಲ ಪ್ರೋತ್ಸಾಹ ಮಲ್ತೊಂದು ಬೈದನು ಅವು ರಂಗೋತ್ಸವ ಪನ್ಪುರೊಂಜಿ ಕಾರ್ಯಕ್ರಮ ಸ್ಟಾರ್ಟೆಡ್ ಎಂಕ್ಲು ನಡಪಾಂದುಲ್ಲ. ತುಳು ನಾಟಕದ ಕಲಾವಿದರು ಜಾನ ತುಳು ಚಿತ್ರರಂಗದ ಕಲಾವಿದರು ನಿರ್ಮಾಪಕರು ನಿರ್ದೇಶಕರು ಮುಕ್ಲೇನ್ ಪೂರ ಒಟ್ಟಿಗೂ ಸೇರ್ಸಾದ ಒಂಜಿ ಸಮಾಜಗೂ ತುಳು ಚಿತ್ರರಂಗದ ಬಗ್ಗೆ ಅಂಚನೆ ತುಳು ಕಲಾವಿದನ ಬಗ್ಗೆ ನನಲ ಒಂಜಿ ಮಾಹಿತಿ ತೆರಿಪಾನೊಂಜಿ ಪ್ರಯತ್ನ ಇಂಕ್ಲು ಮಲ್ತೊಂದೆ ಬೈದ ನನಲ ಮಲ್ತೊಂದೆ ಉಪ್ಪುವ ಅವೇ ನೆಟ್ಟಡು ಪೋಯಿ ವರ್ಷಲ ನಮ್ಮ ತುಳು ಸಿನಿಮೋತ್ಸವ ಕಾರ್ಯಕ್ರಮ ಮಲ್ತದ 2ನೇ ಎಡಿಷನ್ ದ ಈ ತುಳು ಸಿನಿಮೋತ್ಸವ ಬೈದಿನ ನಿಕ್ಲೆ ಪೂರ ಕುಡೋರ ಸೋಲ್ಮೇಲ್ ಪಂದು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಹಿಯರ್ ವಿತ್ ಅಸ್. ಇನಿತ ಬಯ್ಯದ ಈ ಪೊರ್ಲುಡು ಖಂಡಿತವಾದ ಹಾಸ್ಯ ಮುಖ್ಯವಾದ ಪುಡು ಪನ್ಪೇರು ನಮ್ಮ ತುಳು ಚಿತ್ರರಂಗದ ಹಾಸ್ಯ ಭಾರಿ ಫೇಮಸ್ ಆಯ್ನಂಚಿನ ಕನ್ನಡ ಚಿತ್ರರಂಗ ಮಾತದ ಪೂರೆಲ್ಲ ತುಳು ಕಲಾವಿದರು ತುಳುತ ಹಾಸ್ಯ ಪನ ಪೂರೆಲ್ಲ ಮಸ್ತ್ ಐಕ್ ಮರ್ಯಾದಿಲ ಕೊಡ್ಪೇರು ಆತೆ ಮೋಕೆಲ್ಲ ಮಲ್ಪೇರು ಪಂದು. ಸೊ ಮಸ್ತ್ ಹಾಸ್ಯಲಿತ್ತಿನ ಏರೆಗ್ಲ ಮನಸ್ಸಿಗೆ ಬೇಜಾರು ಮಲ್ಪ ಅಂದೇನೆ ಗೌಜಿ ಗಮ್ಮತ್ ಮಲ್ಪ ನಂಚಿನ ಒಂಜಿ ಪ್ರಯತ್ನ ಎಂಕ್ಲಿನಿ ಮಲ್ತೊಂದುಲ್ಲ. ಆ್ಯಂಡ್ ಅವು ಮಲ್ಪನೆಕ್ ದುಂಬು ತುಳು ಸಿನಿಮೋತ್ಸವಡ್ ಮಲ್ಪನಂಚಿನ ಕಾರ್ಯ ದಾದ ಅಂದ ನಿಕ್ಲೆಗ್ ತೆರಿಪಾಯರ ಬಯಸೊಂದುಲ್ಲೆ. ವರ್ಷ ತುಳು ಚಿತ್ರಲು ನಾನೆಲ್ಲ ಜಾಸ್ತಿ ಬರೋಂದು ತುಳು ಕಲಾವಿದರ್ ನಾಕುಲ್ಲ ಹಿರಿಯ ಕಲಾವಿದರನ ಆಶೀರ್ವಾದದೊಟ್ಟಿಗೆ ಐತೊಟ್ಟಿಗೆ ಹೊಸ ಕಲಾವಿದರ ನಕ್ಲು ಇತ್ತೆ ಮಿತ್ ಬರೋಂದುಲ್ಲೇರು ಭಾರಿ ಸಂತೋಷದ ವಿಷಯ. ಅದೇ ನಿಟ್ಟಿನಲ್ಲಿ ಕಲಾವಿದರ ಜೊತೆಗೇನೆ ಇಡೀ ಚಿತ್ರ ತಂಡಕ್ಕೇನೆ ಒಂದು ಸನ್ಮಾನ ಮಾಡಿಕೊಂಡು ತುಳು ಚಿತ್ರರಂಗಕ್ಕೆ ಅವ್ರು ಮಾಡಿರತಕ್ಕಂತಹ ಕೊಡುಗೆಯನ್ನ ನಾವು ನೆನೆಸ್ಕೊಂಡು ಅದನ್ನು ಖಂಡಿತವಾಗ್ಲೂ ಅಪ್ರಿಷಿಯೇಟ್ ಮಾಡ್ತಕ್ಕಂಥ ಕ್ಷಣಗಳನ್ನು ನಾವು ತುಳು ಸಿನಿಮೋತ್ಸವದಲ್ಲಿ ಮಾಡೋ ಪ್ರಯತ್ನವನ್ನು ಮಾಡ್ಕೊಳ್ತಾ ಇದ್ದೀವಿ. ಆ್ಯಂಡ್ ವಿ ಓನ್ಲಿ ಹೋಪ್ ದಟ್ ಆಲ್ ಆಫ್ ಯು ಸಪೋರ್ಟ್ ದಿಸ್ ಕಾಸ್. ಆ್ಯಂಡ್ ನನಲ್ಲ ತುಳು ಚಿತ್ರದಲ್ಲಿ ಮಸ್ತ್ ಬರೋಂದು ಉಪ್ಪಾಡು ಕಲಾವಿದರ ನಾಕ್ಲು ನನಲ್ಲ ಮಿತ್ ಪೋದು ಬೇತಿಲ್ಲ ಇಂಡಸ್ಟ್ರಿಗೆ ಟ್ರೈ ಮಲ್ಪ ನಾಕ್ಲು ಸಕ್ಸಸ್ ಆವಾರ್ಡ್ ಪನೊಂದು ಇನಿತ ಈ ಪೊರ್ಲುದ ಈ ಕಾರ್ಯಕ್ರಮ ನಮ್ಮ ಪ್ರಾರಂಭ ಮಲ್ತೊಂದಿಲ್ಲ. ಮೊದಲನೇದಾಗಿ ಕೆಲವೊಂದು ಎಲ್ಲ ಚಿತ್ರಗಳಲ್ಲೂ ಹಾಸ್ಯ ಮುಖ್ಯ, ನಟ ನಟಿ ಮುಖ್ಯ, ನಿರ್ದೇಶಕರು ಮುಖ್ಯ, ನಿರ್ಮಾಪಕರು ಮುಖ್ಯ. ಒಂದು ಇಡೀ ಚಿತ್ರ ತಂಡ ತನ್ನ 100% ನೀಡಿದಾಗ ಮಾತ್ರ ಒಂದು ಸಿನಿಮಾ ಹಿಟ್ ಆಗುತ್ತೆ ಅಂತ ಹೇಳ್ತಾರೆ. ಸೊ ಅದೇ ನಿಟ್ಟಿನಲ್ಲಿ ತುಳು ಸಿನಿಮೋತ್ಸವ ಈ ವರ್ಷ ಮಾಡ್ತಾ ಇರತಕ್ಕಂತಹ ಕಾರ್ಯ ಹೋದ ವರ್ಷ ರಿಲೀಸ್ ಆಗಿರತಕ್ಕಂತಹ ಎಲ್ಲ ತುಳು ಸಿನಿಮಾಗಳಿಗೆ ನೀಡ್ತಕ್ಕಂಥ ಒಂದು ಚಿಕ್ಕ ಸನ್ಮಾನ ಮಾಡೋ ಪ್ರಯತ್ನವನ್ನ ನಾವು ಪಡ್ಕೊಳ್ತಾ ಇದ್ದೀವಿ. ತಾವೆಲ್ಲರೂ ತಮ್ಮ ಸಹಕಾರವನ್ನು ಕೊಡ್ತಾ ಬಂದಿದ್ದೀರಿ. ಈ ಕಾರ್ಯಕ್ರಮಕ್ಕೂ ಕೊಡ್ತೀರಿ ಅಂತ ಭರವಸೆ ನಮಗೆ ಕೊಡೋದಾಗಿದ್ರೆ ಕೇವಲ ನಿಮ್ಮ ಚಪ್ಪಾಳೆಗಳಿಂದ ತಿಳಿಸಿದ್ರೆ ನಮಗೆ ಗೊತ್ತಾಗ್ಬಿಡುತ್ತೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಹಿಯರ್ ವಿತ್ ಅಸ್ ಒನ್ಸ್ ಅಗೇನ್. And having said that, we move on to the first official part of the day. ಪೋಯಿ ವರ್ಷಡ್ 5 ವರ್ಷಲ್ಲ ಜಾಸ್ತಿ ತುಳು ಸಿನಿಮಲ್ ಬೈದನು. ಈ ವರ್ಷ 5 ನಾಲ ಮಸ್ತ್ ಜಾಸ್ತಿ ತುಳು ಸಿನಿಮಲ್ ಬರ್ರುಂಡು. ಪೋಯಿ ವರ್ಷದ ತುಳು ಸಿನಿಮಲ್ಗೆ ಸನ್ಮಾನ ಮನ್ಪುನಂಚಿನ ಕಾರ್ಯಕ್ರಮ ಇಂಕುಲಿತೆ ಪ್ರಾರಂಭ ಮಲ್ತೊಂದುಲ್ಲ. ಐಕೋಸ್ಕರನೇ ಪೂರ ಸಿನಿಮಲ್ಲ ಓಲ ಆರ್ಡರ್ಡ್ ಎಂಕ್ಲು ದಾಲ ಸಿಲೆಕ್ಟ್ ಮಲ್ತಿಜ ಪೂರ ಮೂವೀಸ್ ರ್ಯಾಂಡಮ್ ಆದ ಏರು ಚಿತ್ರ ತಂಡದ ಕುಳಿತೆ ಬತ್ತಿನ ಕ್ಲುಲ್ಲೇರು ಐತ ಅನುಕೂಲವಾದೇ ನಮ್ಮ ಪೂರ ಸೆಟ್ ಮಲ್ತಿನಂಚಿನ ಸಿನಿಮಲ್ಗೆ ಪೂರ ಆಲ್ ದ ಮೂವೀಸ್ 16 ಮೂವೀಸ್ ವಿಲ್ ಬಿ ಆನರ್ಡ್ ಟುಡೇ. ಆ್ಯಂಡ್ ಪ್ರಾರಂಭಗ ಇತ್ತೆ ರೀಸೆಂಟ್ಲಿ ರಿಲೀಸ್ ಆಯ್ನಂಚಿನ ತುಳು ಚಿತ್ರ ಪೂರ ತುಳು ಚಲನಚಿತ್ರಗ ಸನ್ಮಾನ ಮನ್ಪುನಂಚಿನ ತುಳು ಚಿತ್ರದ ಟ್ರೈಲರ್ಲ ನಿಕ್ಲೆಗೋಸ್ಕರ ನಮ್ಮ ಸೆಂಟರ್ ವಾಲ್ಡ್ ಪಾಡೋಂದಿಲ್ಲ. ನಿಕ್ಲು ಮಿಸ್ ಮಲ್ತದೆತ್ತನ ಆ ತುಳು ಚಿತ್ರ ತೂಪುನ ಖಂಡಿತವಾದ ಕೂಡ ಥಿಯೇಟರ್ಗೆ ಬತ್ತಿನ ಇಜ್ಜಿನ ಎಂಕುಲ V4 News ತುಳು ಚಿತ್ರನ ಪ್ರಸಾರ ಮಲ್ಪನಂಚಿನ ಶುರು ಮಲ್ತದ. ಸೊ ಐಟ್ಲ ನಿಕ್ಲು ತೂ ಓನ್ಲಿ. ಆ್ಯಂಡ್ ಟು ಬಿಗಿನ್ ವಿತ್ ಟು ಪ್ರೆಸೆಂಟ್ ದ ಫಸ್ಟ್ award of appreciation, it will be the Tulu movie Ramba Ruti Suruta cinema Ramba Ruti Aik Sanmana Maltundulla. And then Malpergoskarane Enkla Atiti Rairanchina actor Lakshman Malur Anchane for Kanchan Motors Prasad Kanchan Daimaltu the Chardamit Batti Sanmana Manpurpan Kenundulla. Can we please request Lakshman Malur as well as Prasad Kanchan to join us on stage?
ರಂಭಾ ರೂಟಿ ಅಂಚನೆ ರಂಭಾ ರೂಟಿದ ಚಿತ್ರ ತಂಡ ದಯಮಾಲ್ತದ ಚಾರ್ದ ಮಿತ್ತು ಬತ್ತದ ಈ ಒಂದು ಎಲ್ಯ ಎಂಕ್ಲ ಪ್ರತಿ ಎಂಕ್ಲ ಮನ್ಪುನ ಅಂಚನ ಟೋಕನ್ ಆಫ್ ಅಪ್ರಿಸಿಯೇಷನ್ ದಯಮಾಲ್ತದ ರಿಸೀವ್ ಮಲ್ಪೋಡೋಂಕ್ ಏನೊಂದುಲ್ಲ. ಅ ರೌಂಡ್ ಆಫ್ ಅಪ್ಲಾಸ್ ಫಾರ್ ದ ಟೀಮ್ ರಂಭಾ ರೂಟಿ. ತುಳು ಚಿತ್ರಲು ನನ್ನಲ ಪ್ರೋತ್ಸಾಹ ಆಯ್ನಾತ ಎಂಕ್ಲು ಕೊರೋನ್ ಬರ್ಪ ಅಂಚನೆ ಚಾವ್ರದ ಮಿತ್ ಬತ್ತದೆ ಸುರೂತ ಸನ್ಮಾನ ಮಲ್ತಿನಂಚನ ಶ್ರೀ ಲಕ್ಷ್ಮಣ್ ಮಲ್ಲೂರ್ ಅಂಚನೆ ಪ್ರಸಾದ್ ಕಾಂಚನ್ಗೆ ಸೊಲ್ಮೆಲು ಲಕ್ಷ್ಮಣ್ ಕುಂದರ್ ದ ಡೈರೆಕ್ಟರ್ ಫಾರ್ V4 ನ್ಯೂಸ್ ಆರೆಗೊಂಜಿ ಎಲ್ಲ ನೆನಪದ ಕಾಣಿಕೆ ಸ್ವೀಕಾರ ಮಲ್ಪೋಡು ಆರ್ ಕೊರೊಂದುಲ್ಲೇರು ದಯಮಾಲ್ತದ ಅಕ್ಲು ಸ್ವೀಕಾರ ಮಲ್ಪೋಡು. ಥ್ಯಾಂಕ್ ಯು ಸೋ ಮಚ್. ತುಳು ಸಿನೆಮೋತ್ಸವ